ತುಳುನಾಡದ ಹಾಸ್ಯ ದಿಗ್ಗಜರು ದೇವದಾಸ್ ಕಾಪಿಕಾಡ್, ಅರವಿಂದ ಬೋಳಾರ್, ಭೋಜರಾಜ್ ವಾಮಂಜೂರು, ಸಾಯಿ ಕೃಷ್ಣ, ದೀಪಕ್ ರೈ ಪಾಣಾಜೆ, ಪ್ರಕಾಶ್ ತುಮಿನಾಡ್ ಇಂಚಿತ್ತಿ ಕಲಾವಿದರು ಅಭಿನಯ ಮಲ್ತಿನ ರಾಪಟ ತುಳು ಚಿತ್ರ ಡಿಸೆಂಬರ್ 1 ತಾರೀಕಿಗೆ ಶುಕ್ರವಾರ ಕರಾವಳಿಡು ಬೊಳ್ಳಿ ತೆರೆಗೆ ಬಿಡುಗಡೆ ಆವೊಂದುಂಡು ಪಂಡದು ಅರ್ಜುನ್ ಕಾಪಿಕಾಡ್ ಚಿತ್ರದ ವಿವರ ಕೊರಿಯರು ಪಾಪ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್. ಸೊ ಆರು ಬರೆತಿನಂಚಿಂದ ಒಂಜಿ ಸಬ್ಜೆಕ್ಟನ್ನು ನಿರ್ದೇಶನ ಮನ್ಪುನಂಚಿಂದ ಒಂಜಿ ಅವಕಾಶ ಎಂಕಾರು ಕೊರ್ತೇರು. ಸೊ ಎನ್ನಡ್ದು ಆಪಿನಾತ್ ಯಾನ ಸಿನಿಮಾನ ಪ್ರೆಸೆಂಟೇಬಲ್ ಅದು ನಿಖಲ್ನ ಎದುರು ಕನೆಯರ ಪ್ರಯತ್ನ ಬೈದೆ. ರಾಪಟ ಸಿನಿಮಾದ ಬಗ್ಗೆ ಪನೋಡುಂದಾಂಡ ಪ್ರತಿಯೊರಿಲ್ಲ ಅಕಲ್ನ ಸಿನಿಮಾನ ಮಸ್ತ್ ವಿಭಿನ್ನ ಸಿನಿಮಾ ಅಂದು ಪನ್ಪೇರು. ಸೊ ಎನ್ನ ಸಿನಿಮಾ ಎಂಚ ವಿಭಿನ್ನ ಅಂದು ಯಾನ್ ಪನೋಡುಂದಾಂಡ ಈ ಸಿನಿಮಾಡು ಪ್ರತಿ ಒಂಜಿ ಎಲಿಮೆಂಟ್ನು ಒತ್ತು ಕೊರ್ದು ಎಂಕುಲು ಈ ಸಿನಿಮಾನ ಮಲ್ತದ ಒಂದು ಎಂಚ ಅಂದ ಪಂಡ ಒಂಜಿ ತುಳು ಸಿನಿಮಾ ಅಂದ ಪಂಡ ಖಾಲಿ ಕಾಮಿಡಿ ಸಿನಿಮಾ ಪಂಡ ತುಳು ಸಿನಿಮಾ ಅಂಚೆ ಎತ್ತನಿ. ಸೊ ಈ ಸಿನಿಮಾಡು ಎಂಕುಲು ದಾದ ಮಂದ ಪಂಡ ಒಂಜಿ ಸಿನಿಮಾನ ಮನ್ಪೆರೆ ಬಿದಾಡ್ದ ಒಂಜಿ ಸಿನಿಮಾ. ಈ ಸಿನಿಮಾದೊಲೈ ಕಾಮಿಡಿ ಉಂಡು, ಇಮೋಷನ್ಸ್ ಉಂಡು, ಸೆಂಟಿಮೆಂಟ್ ಉಂಡು, ಆ್ಯಕ್ಷನ್ ಉಂಡು. ಈ ಪ್ರತಿ ಒಂಜಿ ಎಲಿಮೆಂಟನ್ನು ಒಂಜಿ ಸಿನಿಮಾದೊಲೈ ಎಂಕುಲು ಕನೆಯರ ಪ್ರಯತ್ನ ಬೈದ ಒಂಜಿ ಸಿಂಗಲ್ ಎಲಿಮೆಂಟನ್ನು ಎಂಕುಲು ಈ ಸಿನಿಮಾಡು ತೊಡಗಿಸಿದ. ಸೊ ಒಂದೊಂಜಿ ಬೇತೆ ನಮ್ನೆದ ಸಿನಿಮಾ ಐತೊಟ್ಟಿಗೆ ಎಂಕಲ್ನ ಸಿನಿಮಾಡು ಅಭಿನಯ ಮಲ್ತಿನಂಚಿಂದ ಪ್ರತಿ ಒಂಜಿ ಕಲಾವಿದರಲ್ಲ ಈತ ನೇಟ ನಮ್ಮ ತುಳು ಸಿನಿಮಾಡು ತೂವಂದಿನಂಚಿಂದ ಐಟು ಎತ್ತು ತುಳು ಸಿನಿಮಾಡು ನಮ್ಮ ಕೆಲವು ಸತಿ ಒಂಜಿ ಕ್ಯಾರೆಕ್ಟರ್ ಜಾಸ್ತಿ ಆ್ಯಸ್ ಅನ್ ಇಂಡಿವಿಜುವಲ್ ನಮ್ಮ ಮಾತೆರ್ಲ ತೂಪ ಇತ್ತ ದೇವದಾಸ್ ಕಾಪಿಕಾಡ್ ಸರ್ ಒಂದು ಪಂಡ ದೇವದಾಸ್ ಕಾಪಿಕಾಡ್ ಸರೇ ತೋಜುವೇರು ನಂಗೆ, ಅರವಿಂದ್ ಬೋಲಾರ್ ಸರ್ ಅಂದ್ ಪಂಡ ಅರವಿಂದ್ ಬೋಲಾರ್ ಸರೇ ತೋಜುವೇರು. ಸೊ ಈ ಸಿನಿಮಾಡು ಎಂಕುಲ್ ದಾದ ಮಲ್ದ ಅಂದ್ ಪಂಡ ಅರವಿಂದ್ ಬೋಲಾರ್ ಸರ್ ಆ್ಯಸ್ ಅ ಕ್ಯಾರೆಕ್ಟರ್ ಒಂಜಿ ಸಿನಿಮಾಡು ತೋಜಿದೇರು, ಅಂಚನೆ ದೇವದಾಸ್ ಕಾಪಿಕಾಡ್ ಸರ್ ಆ್ಯಸ್ ಅ ಕ್ಯಾರೆಕ್ಟರ್ ತೋಜಿದೇರು. ಸೊ ಸಿನಿಮಾಡು ಇತ್ತಿನಂಚಿಂದ ಪ್ರತಿ ಒಂಜಿ ಕಲಾವಿದೆಯರ್ಲ ಈ ಸಿನಿಮಾಗೆ ಕ್ಯಾರೆಕ್ಟರ್ ಅದು ತೋಜಿದೇರು. ಬಕ ಓಲ್ಲ ಫೋರ್ಸಿಬಲ್ ಆದ ಒಂಜಿ ಕ್ಯಾರೆಕ್ಟರ್ನ ಕಂತದ್ದು ಎಂಕುಲು ಈ ಸಿನಿಮಾಗೆ ಪಾಡ್ದಿಜ. ಸ್ಟಾರ್ಟರ್ದು ಪತ್ತಿನ ಲಾಸ್ಟ್ ಮುಟ ಒಂಜಿ ಲಾಸ್ಟ್ದ 10 ನಿಮಿಷ ಮುಟ ಈ ಸಿನಿಮಾದ ಒಂಜಿ ಕುತೂಹಲ ಒಂಜಿ ಲಾಕ್ನ ಎಂಕುಲು ಇಂದೇಟು ಒಂಜಿ ಟ್ರೈ ಮಲ್ದ. ಸೊ ನಿಕಲ್ ಲಾಸ್ಟ್ದ 10 ನಿಮಿಷ ಮುಟ್ಟಲ ನಿಕಲ್ನ ಮೈಂಡ್ ಒಂಜಿ ಕ್ವಶನ್ ಮಾರ್ಕ್ ಉಪ್ಪುಂಡು ಐತೊಟ್ಟಿಗೆ ಎಂಟರ್ಟೈನ್ಮೆಂಟ್ ಉಪ್ಪುಂಡು, ಬೇತೆ ಬೇತೆ ಥರದ ಇಮೋಷನ್ಸ್ ಬರ್ಪುಂಡು. ಸೊ ಇಂದೇನ ಮಾತೆಲ್ಲ ಎಂಕುಲು ಈ ಸಿನಿಮಾಡು ಕಂಡ್ರೆ ಪ್ರಯತ್ನ ಬೇದ. ಅಂಚನೆ ಟೆಕ್ನಿಷಿಯನ್ಸ್ನ ಬಗ್ಗೆ ಬಂದುಡಿತಿನಂದಾಂಡ ಮಾತ ಎಡ್ಡೆಡ್ಡೆ ಟೆಕ್ನಿಷಿಯನ್ಸ್ನ ಎಂಕುಲು ಈ ಸಿನಿಮಾಡು ಬೇಲೆ ಮಂದಿರ್ ನಮ್ಮ ಟೆಕ್ನಿಷಿಯನ್ಸ್ ಆದು ಆ್ಯಸ್ ಅ ಡೈರೆಕ್ಟರ್ ಯಾನ್ ಈ ಸಿನಿಮಾಡು ಒಂಜಿ ಪ್ರಯತ್ನ ಬೇದೆ. ಟೆಕ್ನಿಷಿಯನ್ಸ್ನ ಬಗ್ಗೆ ಪನೋಡಿತಿನಂದಾಂಡ ಪ್ರತಿಯೊರಿಲ್ಲ ಅಕಲ್ನ ಫೀಲ್ಡ್ ಮಸ್ತ್ ಎಡ್ಡೆ ರೀತಿಡ್ ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ಡ್ ಅಂಚನೆ ಎಡ್ಡೆ ಡೆಡಿಕೇಶನ್ ವರ್ಕ್ ಮಲ್ಪುನಂಚಿಂದ ಒಂಜಿ ಟೆಕ್ನಿಷಿಯನ್ಸ್ನ ಕಂದ. ಅಂಚನೆ ಯಾನ್ ಡೈರೆಕ್ಷನ್ ಮನ್ಪುನಗಲ ಒಂಜಿ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ಲ ಆತ ಇಂಪಾರ್ಟೆಂಟ್ ಆಪುಂಡು. ಯಾಪನ ಒಂಜಿ ಸಿನಿಮಾ ಅಂದು ಪಂಡ ಮಸ್ತ್ ಎಲಿಮೆಂಟ್ಸ್ ಒಂಜಿ ಸಿನಿಮಾಡು ಬರ್ಪುಂಡು. ಸೊ ನಮ್ಮ ಕಾಂತಾರದ ಸಿನಿಮಾಡು ಲೇಖಕೆ ಅದು ಅಂಚನೆ ಅಭಿನಯನ ಮಲ್ತಿನಂಚಿಂದ ಸನಿಲ್ ಗುರುಲ ನಮ್ಮ ಈ ಸಿನಿಮಾಡು ಕೋ ಡೈರೆಕ್ಟರ್ ಆದ ಬೇಲೆ ಮಲ್ದೇರು. ಅಂಚನೆ ಪ್ರಶಾಂತ್ ಕಲ್ಲಡ್ಕ ಒಂಜಿ ಆತ ಸಿನಿಮಾಲೋಗಿ ಅಸೋಸಿಯೇಟ್ ಆದ ಅಂಚನೆ ಒಂಜಿ ಕನ್ನಡ ಸಿನಿಮಾನ ನಿರ್ದೇಶನ ಮಲ್ತಿನಂಚಿಂದ ಆರ್ಲೈನ್ನ ಅಸೋಸಿಯೇಟ್ ಆದಿತ್ತೇರು. ಅಂಚನೆ ಕಾಂತಾರಡು ಒಂಜಿ ಒನ್ ಆಫ್ ದಿ ಅಸೋಸಿಯೇಟ್ ಆದ ಬೇಲೆ ಮಲ್ತಿನಂಚಿಂದ ಹುಡುಗಿ ರಾಕೇಶ್ ಪನ್ಪಿನ ಒಂಜಿ ಹುಡುಗಿಯೆಲ್ಲ ಎಂಕಲ್ನ ಈ ಸಿನಿಮಾಡು ಆ್ಯಸ್ ಅ ಟೆಕ್ನಿಷಿಯನ್ ಬೇಲೆ ಮಲ್ದೆ. ಸಿನಿಮಾಟೋಗ್ರಫಿಗಳ ಬಗ್ಗೆ ಪನೋಡುತ್ತಿನಂದಾಂಡ ಎಂಕಲ್ನ ಸಚಿನ್ ಶೆಟ್ರ್ ಬಹುಶಃ ಒಂಜಿ 5 ವರ್ಷದ ಬಕ್ಕ ತುಳು ಸಿನಿಮಾ ಇಂಡಸ್ಟ್ರಿಗೆ ಪಿರ ಬೈದೇರು ಮಾತೆಲ್ಲ ಪನೊಂದಿತ್ತಿರುತ್ತೆ. ಸಚಿನ್ ಶೆಟ್ರ್ನ ಎಂಕುಲು ಸಿನಿಮಾಗೆ ದೇತೊಂದಿನ ಅರ್ನ ಶಟರ್ ಬಾಕ್ಸ್ ಒಂಜಿ ಆತು ಸಬ್ಸ್ಕ್ರೈಬರ್ಸ್ ಉಳ್ಳೇರು ಐಕಂದು ಪಣದು ಇಜ್ಜಿ ಬೇಲೆ ನಂಗೆ ದೆರ್ತು ತೋಜುದುಂಡು. ಸೊ ಈ ಸಿನಿಮಾಡ್ಲ ಒಂಜಿ ವಿಭಿನ್ನ ರೀತಿಡ್ ಒಂಜಿ ಹೊಸ ರೀತಿಡ್ ಮಾತ ಇಕ್ವಿಪ್ಮೆಂಟ್ಸ್ನು ಬಹುಶಃ ಎಂಕಲ್ನ ರಾಪಟ ಸಿನಿಮಾಡು ನಮ್ಮ ಟೆಕ್ನಿಕಲ್ ಆದ ಪನೋಡಿತಿನಂದಾಂಡ ಪ್ರತಿ ಒಂಜಿ ಇಕ್ವಿಪ್ಮೆಂಟ್ನ ಯೂಸ್ ಮಲ್ದ. ಬಹುಶಃ ಇಡೀ 26 ದಿನ ಎಂಕುಲು ಎಂಚಿನ ಶೂಟ್ ಮಲ್ದನ ಐಕ್ ಪ್ರತಿ ಒಂಜಿ ಐಕ್ಲ ನೆಸಸರಿ ತಿನ್ನಲ್ಪ ಗಿಂಬಲ್ ಯೂಸ್ ಮಲ್ದ. 20 ಫೀಟ್ 40 ಫೀಟ್ ಕ್ರೇನ್ ಟೆಕ್ನಿಕಲಿ ಎಂಚಿನ ಮಾತ ಒಂಜಿ ಸಿನಿಮಾಗ ಬೋಡ ಆಮೇಲೆ ಮಾತ ಎಂಕುಲು ಕನೆದ. ಸೊ ಸಿನಿಮಾಟೋಗ್ರಾಫಿಡ್ ಸಚಿನ್ ಶೆಟ್ರ್ ಎಂಕ್ಲೆಗ್ ಎಡ್ಡೆ ಸಪೋರ್ಟ್ ಮಲ್ತೇನೆ. ಅಂಚನೆ ಲೈಟ್ಸ್ಲ ಇತ್ತ ನಮ್ಮ ತುಳು ಸಿನಿಮಾ ತೂವರೆ ಪೋಂಡ ನಮ್ಮ ಕೆಲವು ಸತಿ ಫ್ಲಾಟ್ ಲೈಟಿಂಗ್ ಯೂಸ್ ಮಲ್ಪ ಒಂಜಿ ಲೈಟನ್ನು ಲಿಟ್ ಮಂತದ್ದು ಶೂಟ್ ಮನ್ಪ. ಆಂಡ ಈ ಸಿನಿಮಾಡು ಮಸ್ತ್ ಮಲಯಾಳಂ ಸಿನಿಮಾಡು ಯೂಸ್ ಮನ್ಪುಲಕ ಕಟ್ ಲೈಟ್ಸನ್ನು ಯೂಸ್ ಮಲ್ತದೆ ಎಂಕುಲು ಮಂದ. ಸೊ ಐಗೋಸ್ಕರ ಒಂಜಿ ಕೇರಳದ ಒಂಜಿ ಲೈಟ್ ಆಫೀಸರ್ ಅರ್ಜುನ್ ಬಂದ ಆಯನಲ್ಲ ಪುದರ್ ಆಯ್ಲು ಮಸ್ತ್ ಎಡ್ಡೆ ಈ ಸಿನಿಮಾಡು ಬೇಲೆ ಮಂದೆ. ಅಂಚನೆ
ಎಡಿಟಿಂಗ್ ಎಂದು ಪನ್ನಾಗ ಎಂಕಲ್ನ ಸಿನಿಮಾನ ಎಡಿಟ್ ಮಲ್ತಿನಂಚಿಂದ ಒಂಜಿ ಹೊಸ ಹುಡುಗೆ ಒಂಜಿ 21 ವರ್ಷದ ಹುಡುಗೆ ಯಶ್ವಿನ್ ಶೆಟ್ಟಿಗಾರ್ ಬಂದು ಅರ್ಲ ಅದ್ಭುತವಾದ ಈ ಸಿನಿಮಾನ ಎಡಿಟ್ ಮಲ್ದೇರೆ ಬಹುಶಃ ನಿಕ್ಲಿಗೆ ಟ್ರೇಲರ್ ತೂನ ಗೊತ್ತಾಪುಂಡು ಎಲ್ಲ ಪಿಕ್ಚರ್ ತೂನಾಗಲ್ಲ ಗೊತ್ತಾಪುಂಡು ಅಂಚನೆ ಇಡೀ ತಂಡ ಎಂಕಲ್ನ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಆದ ಸಂದೀಪ್ ಶೆಟ್ಟಿ ಈ ಸಿನಿಮಾದ ಬೇಲೆ ಮಲ್ದೇರೆ ಅಂಚನೆ ಇಡೀ ತಂಡ ಯಾನ ಇಡೀ ತಂಡದ ಪುದರ್ ಪಂಡೆ ಪೋಣ ಮಲ್ಲ ಲಿಸ್ಟ್ ಉಂಡು ಸೊ ಅಕುಲು ಮಾತ್ರಲ ಒಂಜಿ 100% ಇರ್ದಲ್ಲ ಒಂಜಿ 200% ಪಾಡ್ದು ಈ ಸಿನಿಮಾದ ಮಿತ್ತು ಬೇಲೆ ಮಂದೇರು ಆ್ಯಂಡ್ ಈ ಸಿನಿಮಾನ ದಾಯತು ಓಡೊಂದು ಯಾನು ಪನೋಡಿತ ಆ್ಯಸ್ ಅ ಡೈರೆಕ್ಟರ್ ಯಾನು ಪನ್ಪಿನಿ ಈತೆ ಈ ಸಿನಿಮಾನು ಒಂಜಿ ಸಿನಿಮಾದ ಲಕ ತೂಕ ಈತ ನಮ್ಮ ಮಲಯಾಳಂ ಇಂಡಸ್ಟ್ರಿದ ಸಿನಿಮಾನ ಬೋದು ಎಂಚ ಸಿನಿಮಾದ ಲಕ ತೂಪ ವಿದೌಟ್ ಎಕ್ಸ್ಪೆಕ್ಟೇಷನ್ ಎಂಚ ತೂಪನ ಅಂಚ ತೂಕ ತಮಿಳ್ ಸಿನಿಮಾನ ಎಂಚ ಒಂದು ಸಿನಿಮಾ ಅಂದು ಪಣ ತೂಪನ ಅಂಚ ತೂಕ ನಮ್ಮ ಏಪ ನಮ್ಮ ತುಳು ಸಿನಿಮಾನ ಖಾಲಿ ಒಂಜೇ ಎಲಿಮೆಂಟನ್ನು ಮಂಡೆಡ್ದಿದ್ದು ತೂಪನ ನಂಗೆ ಆ ಸಿನಿಮಾದ ಮಿತ್ತು ಎಕ್ಸ್ಪೆಕ್ಟೇಷನ್ ಲೊಪ್ಪುನು ಅಂಚನೆ ಆ ಸಿನಿಮಾದ ಮಿತ್ತು ಬೈದಿನಂಚಿಂದ ಹೊಸತ್ತು ಎಕ್ಸ್ಪೆರಿಮೆಂಟ್ ಮೈದಿನಂಚಿಂದ ಓವೇ ಫ್ಯಾಕ್ಟರ್ಲ ನಂಗೆ ನಮ್ಮ ಮನಸ್ಸಿಗೆ ಸೇರುಜಿ ಸೊ ರಾಪಟ ಸಿನಿಮಾನ ದಯಮ್ಮಂತದ್ದು ಈ ಮೂಲಕ ನಮ್ಮ ಪತ್ರಿಕದ ಮಾತೆರ್ಲೊಲ್ಲೇರು ಅಕ್ಲೆಗ್ಲ ಅಂಚನೆ ಈ ಪತ್ರಿಕದ ಮೂಲಕ ನಮ್ಮ ತೂಪಿನಂಚಿನ ಕಲಾಭಿಮಾನಿಲೆಗ್ಲ ಯಾನು ಪನ್ಪಿನೀತೆ ಈ ಸಿನಿಮಾನು ಒಂಜಿ ಸಿನಿಮಾದ ಲಕ ತೋಲೆ ಈ ಸಿನಿಮಾದ ಲಕ ತೂಂಡುಂದಾಂಡ ಈ ಸಿನಿಮಾಡು ಡ್ಯಾಡಿ ಬರೆತಿನಂಚಿಂದ ಸ್ಕ್ರಿಪ್ಟ್ ಒಂಜಿ ನಮ್ಮ ಸಮಾಜಗ ಬೋಡಾಪಿನ ಒಂಜಿ ವೆರಿ ಇಂಪಾರ್ಟೆಂಟ್ ಮೆಸೇಜ್ ಎಂಕುಲು ಕೊರ್ರೆ ಪ್ರಯತ್ನ ಬೈದ ಅಂಚನೆ ಈ ಸಿನಿಮಾಡು ಮಸ್ತ್ ಕಲಾವಿದರು ಉಲ್ಲೇರು ಡ್ಯಾಡಿ ಈ ಸಿನಿಮಾಡು ಒಂಜಿ ಎಡ್ಡೆ ಪಾತ್ರ ಮಂದಿರು ಅರವಿಂದ್ ಬೋಲರ್ ಸರ್ ಅಲ್ಲ ಎಡ್ಡೆ ಪಾತ್ರ ಉಂಡು ಭೋಜರಾಜ ಮಂಜೂರ್ ಸರ್ ಅಂಚನೆ ದೀಪಕ್ ರೈ ಪಾನಾಜೆ ಅದ್ಭುತವಾದ ಈ ಸಿನಿಮಾಡು ಅಭಿನಯ ಮಲ್ದೇರು ಪ್ರಕಾಶ್ ತುಮಿನಾಡು ಅಂಚನೆ ರವಿ ರಾಮಕುಂಜ ಬಕ್ಕ ರೂಪ ವರ್ಕಾಡಿ ಅಂಚನೆ ಸುಮಾರು ಜನ ಕಲಾವಿದರು ಹಿಂದೆ ಟುಲ್ಲೇರು ಸಾಯಿ ಕೃಷ್ಣ ಕುಡ್ಲ ಸರ್ ಅಂಚನೆ ನಾಯಕೇ ಅದು ಎಂಕಲ್ನ ಅನೂಪ್ ಸಾಗರ್ ಈ ಸಿನಿಮಾಡು ಅಭಿನಯ ಮಲ್ದೇರೆ ಮಸ್ತ್ ಎಡ್ಡೆ ಮಲ್ತಾರೆ ಮಾತಾಡಗಳು ಗೊತ್ತಿತ್ತಿಲ್ಲ ಕನೆ ಅನೂಪ್ ಸಾಗರ್ ಒಂಜಿ ನಮ್ಮ ತುಳು ಇಂಡಸ್ಟ್ರಿದ ಒಂಜಿ ಚಾಕ್ಲೇಟ್ ಬಾಯ್ ಯಾರು ಅಂಚನೆ ಒಂಜಿ ಎಡ್ಡೆ ಪ್ರತಿಭೆ ಅಂಚನೆ ಡ್ಯಾನ್ಸ್ ಎಂದು ಪಂಡ ಅನೂಪ್ ಸಾಗರ್ ಎತ್ತಿದ ಕೈ ಬಹುಶಃ ನಮ್ಮ ತುಳು ಇಂಡಸ್ಟ್ರಿಡು ಓ ಹೀರೋಗ್ಲ ಆರ್ನ ಲೆವೆಲ್ದ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಕಂಡ್ರೆ ಅಭಿಜಿ ಅಂಚನೆ ಅಭಿನಯ ಎಲ್ಲ ಮಸ್ತ್ ಎಡ್ಡೆ ಮಲ್ದೇರು ಸೊ ನಿರೀಕ್ಷಾ ಶೆಟ್ಟಿ ಎಂಕಲ್ನ ಸಿನಿಮಾಡು ನಾಯಕಿ ಆದ ಅಭಿನಯ ಮಲ್ದೇರು ಬಹುಶಃ ನಿರೀಕ್ಷಾ ಶೆಟ್ಟಿ ಒಂಜಿ ಗೋಲ್ಡನ್ ಲೆಗ್ ಎಂದು ಪನೋಲಿ ಆರ್ ಅಭಿನಯ ಮಲ್ತಿನಂಚಿಂದ ಕೆಲವು ಸಿನಿಮಾಲು ಭಾರಿ ಮಲ್ಲ ಹಿಟ್ ಆತನ ಸೊ ಈ ಸಿನಿಮಾಲಗಿಲ ಅರ್ನ ಗೋಲ್ಡನ್ ಲೆಗ್ ಎಂಕ್ಲೆಗ್ ಯೂಸ್ ಆವೊಂದು ಎನ್ನುವೆ ಅಂಚನೆ ವಿಕೀಶ ರಾವ್ ಬಂದು ಒಂಜಿ ಹೊಸ ಪ್ರತಿಭೆ ಆರ್ಲ ಮಸ್ತ್ ಎಡ್ಡೆ ಅಭಿನಯ ಮಲ್ದೇರು ಸೊ ಈ ಸಿನಿಮಾದ ಬರ್ಪಿನಂಚಿಂದ ಪ್ರತಿ ಒಂಜಿ ಕ್ಯಾರೆಕ್ಟರ್ಸ್ಲ ಈ ಸಿನಿಮಾಗ ನೆಸೆಸಿಟಿ ತಿನ್ನೇಡ್ದವರ ಈ ಸಿನಿಮಾದ ಉಲ್ಲೇರು ಏರ್ಲ ಎಂಕ್ಲೆಗ್ ಈ ಸಿನಿಮಾಗ ಮೊಕಲೊಂಜಿ ತಿನ್ನಂದಂಡ ಆ ಮಾರ್ಕೆಟನ್ನು ಕ್ಯಾಪ್ಚರ್ ಮನ್ಪೊಲಿ ಮೊಕಲೊಂಜಿ ತಿನ್ನಂದಂಡ ಈ ಮಾರ್ಕೆಟನ್ನು ಕ್ಯಾಪ್ಚರ್ ಮಲ್ಪೊಲಿ ಬಂದು ವಾ ಆ್ಯಕ್ಟರಲ್ಲಿ ಎಂಕುಲು ಪಾಡ್ದಿಜ ಒಂಜಿ ಹೊಸ ಪ್ರಯತ್ನ ಈ ಸಿನಿಮಾಗ ನಿಖಲ್ನ ಆಶೀರ್ವಾದ ಬೊಳ್ಳಿ ಮೂಡಿತಿನ ಥಿಯೇಟರ್ಲಿ ಇಜ್ಜಾಂಡಿ ನಿತ್ಯ ಮೂಡಬೆದ್ರಲ್ಲಿ ಇಜ್ಜಿ ಕುಡ್ಲಾಡೆಂತೂ ಸಿಂಗಲ್ ಥಿಯೇಟರ್ ಇಜ್ಜಿ ಐಕ ನಮ್ಮ ಅಡಾಪ್ಟ್ ಒಂದೇ ಪೋತ ಆಂಡಲ ನಮ್ಮ ತುಳು ಕಲಾಭಿಮಾನಿಲು ನಮ್ಮ ತುಳು ಸಿನಿಮಾದ ಕೈನು ಬುಡ್ತಿಜೇರೆ ಅವು ಪೂರ ನಿಕ್ಲೇರ್ದಾದ ನಿಕುಲು ಏತು ಎಂಕ್ಲೆಗೆ ಸಪೋರ್ಟ್ ಮನ್ಪರ ನಮ್ಮ ಪತ್ರಿಕಾದ ಮಿತ್ರರು ಏತು ಸಪೋರ್ಟ್ ಮನ್ಪರ ಆ ಸಪೋರ್ಟದ ಮಿತಿ ಎಂಕಲ್ನ ಸಿನಿಮಾ ಖಂಡಿತವಾದ್ಲ ಉಂಟು ಸೊ ಈ ಮೂಲಕ ನಮ್ಮ ಸಚಿನೆಯ ಸುಂಪಿನಂಗಡಿ ಆರ್ಲ ಈ ಸಿನಿಮಾನ ಡಿಸ್ಟ್ರಿಬ್ಯೂಟ್ ಮಲ್ತೊಂದುಲ್ಲೇರು ಮ್ಯಾಕ್ಸಿಮಮ್ ಏತ್ ಜಾಗೆಗೆ ಈ ಸಿನಿಮಾನ ರೀಚ್ ಮನ್ಪೆರ ಆಪುಂಡ ಆರು ಮಸ್ತ್ ಪ್ರಯತ್ನ ಬರೊಂದುಲ್ಲೇರು ಅಂಚನೆ ರಾಪಟ ಸಿನಿಮಾ ನಮ್ಮ ಪ್ರೀಮಿಯರ್ ಶೋ ಆಲ್ರೆಡಿ ದುಬೈ ಅವಾರ್ಡ್ ಮಸ್ಕತ್ ಅವಾರ್ಡ್ ಬ್ಯಾರಿನ್ ಅವಾರ್ಡ್ ಕತಾರ್ಡ್ ಆಲ್ರೆಡಿ ಆತಂಡೆ ಸೊ ಜನಕುಲು ಎಡ್ಡೆ ಪ್ರತಿಕ್ರಿಯೆನೇ ಎಂಕ್ಲೆಗೆ ಸಿನಿಮಾ ಕೊಡ್ತೀರ ಮುರಣಿ ಮೂಜಿ ದಿನ ದುಂಬು ನಮ್ಮ ಮಣಿಪಾಲಡ್ಲ ನಮ್ಮ ಪ್ರೀಮಿಯರ್ ಶೋ ಆಂಡ್ ಜನಕುಲು ಮಸ್ತ್ ಎಡ್ಡೆ ರೆಸ್ಪಾನ್ಸನ್ನು ಕೊಡ್ತೀರ ಆ ರೆಸ್ಪಾನ್ಸ್ದ ಧೈರ್ಯದ ಮಿತ್ತು ಯಾನು ಮಸ್ತ್ ಕುತೂಹಲವಾದ ಉಲ್ಲೆ ಸಿನಿಮಾ ಎಂಚ ಜನಕಲಿಗೆ ರೀಚ್ ಆಪುಂಡು ಸೊ ಈ ಮೂಲಕ ಬಾಲಂಕಲ್ಗೆ ನಾನು ಮಸ್ತ್ ಥ್ಯಾಂಕ್ ಯು ಪನ್ಪೆ ಎಂಕಲ್ನ ಪ್ರತಿ ಒಂಜಿ ಸಿನಿಮಾಗ ಆವಡ್ ಎಂಕಲ್ನ ಚಾಪರ್ಕ ತಂಡದ ನಾಟಕದ ಪತ್ತಿನ ಎಂಕಲ್ನ ಬುಳ್ಳಿ ಮೂವೀಸ್ ಬಕ್ಕ ವಿಕ ಪ್ರೊಡಕ್ಷನ್ದ ಸಿನಿಮಾಗ ಬಾಲಂಕಲ್ ಎಂಕ್ಲೆಗೆ ಒಂಜಿ ಮಲ್ಲ ಸಪೋರ್ಟ್ ಆದ ಉಲ್ಲೇರು ಆರು ಏಪಲ ಉಪ್ಪೇರಂದು ಪನ್ಪಿನ ಎಂಕ್ಲೆಗೆ ಧೈರ್ಯ ಉಂಡು ಥ್ಯಾಂಕ್ ಯು ಸೋ ಮಚ್ ಅಂಕಲ್ ಅಂಚನೆ ಕುಡೋರ ನಿಕುಲು ಮಾತ ಇಡೀ ಬೈದಿನೇಕ್ ಯಾನು ಕುಡೋರ ಥ್ಯಾಂಕ್ ಯು ಪನ್ಪೆ ಅಂಚನೆ ಕುಡೋರ ರಿಪೀಟ್ ಮಲ್ಪೆ ತುಳು ಸಿನಿಮಾನು ಸಿನಿಮಾದ ಲಕ ತೂಕ ತುಳು ಸಿನಿಮಾ ನಾಟಕ ಅಂದು ಪನ್ಪೇರು ಅವು ದಾಯಗ ಆಪುಂಡು ಪಂಡ ನಮ್ಮ ಒಂಜಿ ಎಕ್ಸ್ಪೆಕ್ಟೇಷನ್ ದೀನೇರ್ದು ಮಾತ್ರ ಒಂಜಿ ಎಲಿಮೆಂಟ್ದ ಮಿತ್ತು ನಮ್ಮ ಎಕ್ಸ್ಪೆಕ್ಟೇಷನ್ ದೀನಂದಾಂಡ ಮಾತ್ರ ನಂಗೆ ಆ ಫೀಲಿಂಗ್ ಬರ್ಪಿನಿ ಸೊ ತುಳು ಸಿನಿಮಾನು ನಮ್ಮ ಸಿನಿಮಾ ಅಂದು ತೂಂಡ ಖಂಡಿತವಾದ ರಾಪಟ ಸಿನಿಮಾ ನಿಕ್ಲಿಗೆ ಮಾತಾಡಲಿಕ್ಕೆ ಇಷ್ಟ ಆಪುಂಡು ಪನ್ಪಿನ ಧೈರ್ಯ ನಂಗೆ ಕೊರ್ಪೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಚಿತ್ರಗ್ ಕತೆ ಚಿತ್ರಕತೆ ಸಾಹಿತ್ಯ ಸಂಭಾಷಣೆ ಬರೆಯಿನ ಬೊಳ್ಳಿ ಮೂವೀಸ್ದ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಪಾತೆರೊಂದು
ಚಿತ್ರ ಎಡ್ಡೆ ರೀತಿಲು ಮೂಡ್ದು ಬೈದನು. ಗಲ್ಫ್ ರಾಷ್ಟ್ರಡ್ಲ ಪ್ರೀಮಿಯರ್ ಪ್ರದರ್ಶನಡು ಮೆಚ್ಚುಗೆನು ಪಡೆದನು. ತುಳು ಕಲಾಭಿಮಾನಿಲು ಈ ಚಿತ್ರಗೂ ಪ್ರೋತ್ಸಾಹ ಕೊರಡು ಪಡೆದು ಕೇನುಂಡೇರು. ರಾಪಟ ಎಂಗ್ಲು ಯಾಪಲ ಪನ್ಪುನವಿ ಎಂಗ್ಲು ಅಂಚ ಮಲ್ದ ಅಂಚ ಪನ್ಪುನಿರ್ದೆ ನಮ್ಮ ತುಳು ಭಾಷೆದ ಈ ಸಿನಿಮಾ ಒಂಜಿ ಯಾಪ್ಪಲ್ದ ಲೆಕ್ಕತ್ತು ಒಂಚೂರು ಬದಲಾವಣೆ ಕೊರಕೈತೆ. ಕೇರಳ ಚಿತ್ರರಂಗ ತಮಿಳ್ ಮಲಯಾಳಂ ಚಿತ್ರರಂಗ ಮಸ್ತ್ ಬದಲಾತನು. ದುಂಬದ ಸಿನಿಮಾಗಳ ಇತ್ತದ ಸಿನಿಮಾಗಳ ಅಜಗಜಾಂತರ ವ್ಯತ್ಯಾಸ ಬೈದನು. ಐನು ಅಲ್ತ ಪ್ರೇಕ್ಷಕ ವರ್ಗ ಐನು ಒತ್ತೊಂದೇರು ತೊಳ್ಳೊಟ್ಲು ಒಂಜಿ ಮಲ್ಲ ಆಸೆ ದಯಪನ್ನಾಗ ನಮ್ಮ ಪ್ರೇಕ್ಷಕ ಆ ಹಾಸ್ಯ ಪ್ರವೃತ್ತಿ ಇರ್ದು ಪಿದಾಯಿ ಬತ್ತದು ಸಬ್ಜೆಕ್ಟ್ ದಂಚಿ ಗಮನ ಕೊರಪಲೇಕಾವಡು. ನೈಜವಾಯಿನ ಅಭಿನಯದ ಕಲಾವಿದರುಲ್ಲೇರು, ಎಡೆಡ್ಡೆ ಅದ್ಭುತ ಕಲಾವಿದರುಲ್ಲೇರು. ಮುಕ್ಕಲು ಪೂರ ಪರಿಚಯ ನಿಕ್ ಬೊಳ್ಳಿ ಪರದದ ಮಿತ್ತ ಬರೋಡು. ವಿಶಿಷ್ಟವಾಯಿನ ಅಭಿನಯನ ಕೊರ್ಪಿನ ಸಾಮರ್ಥ್ಯ ಎತ್ತಿನಕಲು ಮಾತೇರಲ್ಲ. ಅವು ನಮ್ಮ ದಾದಾ ತವನ್ನಾಗ ತುಳು ರಂಗಭೂಮಿ ಹಾಸ್ಯಮಯ ನಾಟಕ ಅವು ನಾಟಕ ಬಂಡಿ ಕೂಡಲೇ ತೆಲಿಕೆ ಉಂಡು, ಬಂಜರ ತೆಲಿಪೆರೆ ಉಂಡು. ಅವೇ ನಮ್ಮ ಮೈಂಡ್ ಹಿಡಿದು ಕುಲ್ದು ಹೋತನಿತ್ತೆ. ತುಳು ಚಿತ್ರರಂಗೋಡ್ಲ ಅಂಚಿನಿ ಆರುಲ್ಲೇರು ಮೇರುಲ್ಲೇರು ಪೂರೆರ್ಲು ಒಲ್ಲೇರು ತೆಲಿಪೆರೆ ಒಂಜಿ ತೊಂದರೆ ಜಿ. ಈ ಬದಲಾವಣೆ ಒಂಜಿ ಬರೋಡು ಒಂಜಿ ಎಂಕಲ್ಲ ಆಸೆ. ತುಳು ಸಿನಿಮಾ ಒಂಜಿ ಬಾಕಿದ ಚಿತ್ರರಂಗದ ಲೆಕ್ಕನೆ ಒಂಜಿ ಬದಲಾವಣೆದ ಗಾಳಿ ಬೀಜೋಡು ಒಂಜಿ ಬೇತೆನೆ ಪ್ರೇಕ್ಷಕರಿಗೆ ತೂನಾಗ ನಮ್ಮ ಸಿನಿಮಾ ಇಂಚಲ ಮಲ್ಪೋಲಿಯ ಪನ್ಪಿನ ಒಂಜಿ ಬದಲಾವಣೆ ಬರೋಡು ಪನ್ಪಿನ ಉದ್ದೇಶೋಡು ಒಂಜಿ ಬೇತೆ ರೀತಿಡು ಚಿಂತನೆ ಮಲ್ತದೆ ಈ ಸಿನಿಮಾನು ಮಲ್ದ ಇಂಚ ಮಲ್ದ ನೆಂಕ್ಲು ಪನ್ಪುಜಿ ದಯಬನ್ನಾಗ ಆತು ಅದ್ದೂರಿ ಆದು ಪೋಯರೆ ನಮ್ಮ ತಮಿಳು ಚಿತ್ರನಂಕ್ ಬಜೆಟ್ದ ಕೊರತೆ ಉಂಡು. ಪಾಡ್ದಿನ ಕಾಸು ಒಂಜಿ ನಿರ್ಮಾಪಕಗೆ ಪಿರ ಕಂತು ಕೊರ್ಪಿನ ಒಂಜಿ ಜವಾಬ್ದಾರಿ ಇತ್ತು ನಡೆದವರ ಲೆಕ್ಕೊರ್ದೆಚ್ಚ ಬಜೆಟ್ನು ಮಲ್ಪೆರ್ಲಾಪಜಿ. ನಮ್ಮ ಸೀಮಿತ ಬಜೆಟ್ಡೆ ನಿಕ್ಲೆಗೆ ಮನರಂಜನೆ ಕೊರ್ಪಿನ ಅಂಚಿನ ಒಂಜಿ ಕೆಲಸಗೂ ಪ್ರಯತ್ನ ಮಲ್ದ. ಬಸ್ ಕ್ಯಾರೆಕ್ಟರ್ಲ ಅಂಚನೆ ಪ್ರತಿ ಕಲಾವಿದರನ್ನ ಕ್ಯಾರೆಕ್ಟರ್ಲ ಬಾಕಿದ ಬೇತೆ ಸಿನಿಮಾದ ಲೆಕ್ಕತ್ತು ಎಂಕಲನೇ ಸಿನಿಮಾ ಆದುಪ್ಪು ಚಂಡಿಗೋರಿ ಆದುಪ್ಪು ಬರ್ಸ ಆದುಪ್ಪು ಅರೆ ಮರ್ಲಿರ ಆದುಪ್ಪು ಅಂಚಿನ ಆ ಕಲಾವಿದರೇ ಬೇತೆ ರೀತಿಡು ತೋಚ್ಪಾನ ಒಂಜಿ ಪ್ರಯತ್ನ ಮಲ್ದ. ಒಂಜಿ ನೈಜ ಒಂಜಿ ಘಟನೆದ ಒಟ್ಟಿಗೂ ಒಂಜಿ ಲೈನ್ದ ಒಟ್ಟಿಗೂ ಹಾಸ್ಯದ ಒಟ್ಟಿಗೂ ಒಂಜಿ ಸಸ್ಪೆನ್ಸ್ದ ಒಟ್ಟಿಗೂ ಒಂಜಿ ಹಾರರ್ದ ಒಟ್ಟಿಗೂ ಈ ಸಿನಿಮಾ ಅನಾವರಣ ಆಪಡು ನಿಕ್ಲು ತೂಲೆ ಎಂಕ್ಲು ಪ್ರಯತ್ನ ಮಲ್ದ. ನಿಕ್ಲನ ಪತ್ರಿಕಾ ಮಿತ್ರರನ್ನ ನೆಕ್ ಪ್ರೋತ್ಸಾಹ ಇದ್ದಂಡ ದುಂಬದ ಸಿನಿಮಾ ಒಂಜಿ ಬದಲಾವಣೆಡು ಬೇತೆ ರೀತಿಡು ಒಂಜಿ ಮಲ್ಪೋಡು ಬಂದ್ಪೇನು ಒಂಜಿ ಅರ್ಗಂಟು ಬರ್ಪುಂಡು ಏರೆಗೆ ನಿರ್ದೇಶಕಕ್ಕೆ ಬೊಕ್ಕ ನಿರ್ಮಾಪಕಗೆ ಎಂಕ್ಲಿಗೆ ಅವು ಬಡ್ಸಿ ಇಂಚ ಮಲ್ಪಲೆ ಎಂದು ಈ ಝೋನರ್ ಕನಲೆ ಇಂದು ಕನಲೆ ಅವೇ ಬಡ್ಸಿ ನಂಗೆ ಬಂದು ಒಂಜಿ ಬದಲಾವಣೆ ಮಲ್ಪನ ಪ್ರಯತ್ನ ಮಲ್ದ. ಅಂಚಿನ ಎಂಕ್ಲನ ಟೀಮ್ ವರ್ಕ್ಲ ಅಂಚೆನಿ ಅರ್ಜುನ್ ಪನ್ಲೆಕನೆ ಭಾರಿ ಒಂಜಿ ಕಣ್ಣು ಮುಟ್ಟಂದೆ ಏರೆಗ್ಲನಲ್ಲ ಅಂಚಿನ ಒಂಜಿ ಬಂಗಾರ ಜೋಕಲ್ನ ಟೀಮ್ ಒಂದು ಸಮಾನ ಮನಸ್ಕೇರು ಬನ್ಪೆರಾಯ್ಕೆ ಅವು ಸಿನಿಮಾ ಸ್ಟಾರ್ಟ್ ಹಿಡ್ದು ಮುಹೂರ್ತವ್ರದ್ದು ಪೋಸ್ಟ್ ಪ್ರೊಡಕ್ಷನ್ ಪ್ರೀ ಪ್ರೊಡಕ್ಷನ್ ಪೂರ ಒಂಜಿ ಫ್ಯಾಮಿಲಿದ ಲೆಕ್ಕ ಕೆಲಸ ಮಲ್ದೇರು. ಅದಕ್ಕೆ ತಕ್ಕ ನೆಕ್ ಸಪೋರ್ಟ್ ಆದ ಎಂಗಳ ನಿರ್ಮಾಪಕರು ಅಕ್ಲೇನು ಯಾಪಲ ನೆನತು ನೋಡಿ 10 ಜನ ನಿರ್ಮಾಪಕರುಲ್ಲೇರು. 10 ಜನತಲ ಅವು ಕೈ ನೆಟ್ಟು ಸೇರದೆ ನಡೆದ ಅವರ ಎಂಕ್ಲೆಗೆ ವಿದೇಶಡು ಮಾತ ಮಲ್ಪೆರೆ ಭಾರಿ ಸುಲಭ ಅವು ಲಂಚಿನೇ ಭಾರಿ ಶೋಕದ ಪ್ರೋತ್ಸಾಹ ಮತ್ತುಳುವೇರು ಪೋಯ್ಲಕನೆ ಮಾತೇರ್ಲ ಒಟ್ಟಾತೇರು ಖಾಲಿ ಒಂಜಿ ಟಿಕೆಟ್ ಲಾಂಚ್ ದಾನಿ ಸಾಧಾರಣ ಒಂಜಿ ಉದುಬೈಡು 1,500,000 ಟಿಕೆಟ್ ದೆತ್ತದು ಕೊರತೇರು ಲಾಂಚ್ ದಾನಿ ಇಂದು ನಮ್ಮ ತುಳುವೆರ್ನ ಒಂಜಿ ತಾಕತ್ತು ನಮ್ಮ ಭಾಷೆದ ಒಂಜಿ ತುಳು ಸಿನಿಮಾ ಬೈದನು ಎನ್ನ ಒಂಜಿ ಕಾಂಟ್ರಿಬ್ಯೂಷನ್ ಉಪ್ಪಾಡಂದು ಒಂಜಿ ಫ್ಯಾಮಿಲಿ ಬತ್ತದು 5 ಟಿಕೆಟ್ ಕೊರಲೆ 10 ಟಿಕೆಟ್ ಕೊರಲೆ ಈ ಬೆಳವಣಿಗೆ ಒಂಜಿ ಎಡ್ಡೆ ಬೆಳವಣಿಗೆ ಅಂದು ನಾನು ಪನ್ಪೆ. ನಿರ್ಮಾಪಕ ನಿರ್ದೇಶಕಗಳ ಆ ಸಿನಿಮಾದ ಒಟ್ಟು ಗೊತ್ತದು ಸೋಲು ಗೆಲುವುಡು ಪಾಲ್ದೆ ತೊನ್ನಂಚಿನ ಕೆಲಸ ಮಲ್ಪಲೆಕ ಆವಡು ಅಂಚಿನ ದಿನ ಬರಡಂದು ಯಾನು ದೇವಡ ನಟುವೆ ನಿಜವಾದ ಕುಶಲ್ ದರಸೆ ನವೀನ್ ಡಿ ಪಡೀಲ್ ತುಳುನಾಡದ ಒಂದು ಅದ್ಭುತ ಕಲಾವಿದೆ. ಈ ಸಿನಿಮಾಡು ನಾನು ಸ್ಕ್ರಿಪ್ಟ್ ಬರೀತೀನಿ ನವೀನ್ ಡಿ ಪಡೀಲ್ಗೆ 18 ಮದಿಂತ ಶೂಟಿಂಗ್ ನವೀನ್ಗೆ ಶೂಟಿಂಗ್ ಸ್ಟಾರ್ಟ್ ಆಪಿಡ್ದು ಒಂಜಿ 15 ದಿನ ದುಂಬು ಪಾಪ ಅವು ಎನ್ನಲ ನವೀನಲ ಒಂಜಿ ಕೆಮಿಸ್ಟ್ರಿ ಬೇತೆವು ಆ ಜಾಗೇನು ಅರವಿಂದ್ ಬೋಳಾರ್ ದಿಂಜಾಯರು ನವೀನ್ ಹೆಂಕಲೊಟ್ಟಿಗೆ ತೋಡು ಶೂಟಿಂಗ್ ಆನಾಗ ಡೈಲಾಗ್ ಪನ್ನಗ ಹೆಂಗೆ ನವೀನ್ ಪ್ರತಿ ಗಳಿಗೆಡ್ಲ ಯಾನು ಎನ್ನುವಂತೆ ಎನ್ನೊಟ್ಟಿಗೆ ನವೀನ್ ಇತ್ತುದನ್ನ ಕೂಡಲ ಹೆಡ್ಡೆ ಆತೊಂದು
ದೇವ್ರ ದಯಟು ನವೀನ್ ಕರೆಕ್ಟ್ ಆತಿರು ತುಂಬದ ಸಿನಿಮಾಡು ಖಂಡಿತವಾದಲ್ಲ ನವೀನ್ ಪಡೀಲ್ ಎನ್ನೊಟ್ಟಿಗೆ ಉಳ್ಳೇರು ಪನೊಂದು ನಿಗಳ ಮಾತೇನರ ಪ್ರೋತ್ಸಾಹ ಮೂಲ ವೇದಿಕೆಡು ಎಂಗಳ ಸಚಿನ್ ಖಾಲಿ ಕ್ಯಾಮರಾದ ವರ್ಕ್ ಮಾತ್ರ ಮಲ್ದಿನತ್ತು ಇಡೀ ಸಿನಿಮಾದ ಒಟ್ಟಿಗೂ ಬೆರಿಯ ಪೋಸ್ಟರ್ ಪತ್ತ ನಡೆ ಮುಟ್ಟ ಒಂಜಿ DOP ಬರ್ಪಿನ ತೂತಾರ ನಿಕಲು ಯಾನ್ ತೂತಿಜಿ ಯಾನ್ ಸಚಿನ್ ತೂತೆ ರಾತ್ರಿ ಅಂಚಿನ ಒಂಜಿ ಬಾಲ್ಯದ ಮನಸ್ಸು ಅಂಚಿನ ಎಂಕಲ್ನ ಸಚಿನ್ ಚಂಡಿಕೋರಿ ಅತ್ತು ಚಂಡಿಕೋರಿ ಯಾನ್ಲ ಹೆಂಕಲ್ಲ ಸಚಿನ್ ಒಟ್ಟು ಮಲ್ದಿನಿ ಬಾರಿ ಸೂಪರ್ ಹಿಟ್ ಸಿನಿಮಾನು ಸಚಿನ್ ಕೊಡ್ತಿರುತ್ತೆ ಡಿಸ್ಟ್ರಿಬ್ಯೂಟರ್ ಅದು ಮತ್ತು ತುಳು ಫಿಲ್ಮ್ಗೆ ಒಂಜಿ ಸ್ಪೈನಲ್ ಕಾರ್ಡ್ ಆತೇರು ಭಾಳನ್ನೇ ಯಾನು ಒಂಜಿ ಪ್ರೀತಿ ಮಲ್ಪುನ ಒಂಜಿ ಹಲವು ವ್ಯಕ್ತಿಲೆಡು ಒಂಜಿ ವ್ಯಕ್ತಿ ಭಾಳನ್ನೇ ಯಾನು ಪೂರ ವೇದಿಕೆಡ್ಲ ಪನ್ಪೆ ಯಾನ ಸುಖ ದುಃಖಡ್ದು ಯಾನು ಬಂಗೋಡು ಪುನಗಡ ಹಿತ್ತಿನ ವ್ಯಕ್ತಿ ಭಾಳ ಜಗನ್ನಾಥ್ ಶೆಟ್ಟರ್ ಆರು ಪ್ರತಿ ಸಿನಿಮಾಗುಲ ಆರು ಯಾನು ನಿಕ್ಲಡ ಕೈತಲ್ ಬತ್ ಪಾತಿರ್ನು ನಿಕ್ಲೇನು ಲೆಪ್ಪುನು ಯಾನು ಭಾರಿ ಕಮ್ಮಿ ಪೂರ ಭಾಳನ್ನೇ ಮಲ್ಪು ನಿಜವಾದ ಯಾನು ಲೆಪ್ಪೋಡು ಪ್ರತಿಯೊರಿಗೆಲ್ಲ ಸುರು ಲೆತ್ತು ಅಂತೆ ಬೊಕ್ಕ ನಂಬರ್ ಬರೋ ದಕ್ಕದ ಬಾರಿ ಶುರು ಅಂಡ ಆಯ್ತಕ್ಕ ಭಾಳ ಜವಾಬ್ದಾರಿಗೆ ತಂದು ನಿಖಲ್ಗೆ ಯಾರು ಲೇಜಿಂದ ಬೇಜಾರು ದೀವಂದೆಲ್ಲ ಆರು ಪಂಡಿಗುಳ್ಳಿ ಮಾತಾಡಲ್ಲ ಪ್ರತಿ ಸಿನಿಮಾಗೂ ಬರ್ಪಾರು ಆಶೀರ್ವಾದ ಮಲ್ದಾರು ದುಂಬದ ಬರ್ಪಿನ ಪೂರ ತುಳು ಸಿನಿಮಾಗುಲ ತುಳುನಾಡದ ಪ್ರತಿಯೊಂಜಿ ಸರ್ವಧರ್ಮದ ಕಲಾವಿದರನ್ನ ಆಶೀರ್ವಾದ ಪಡು ಆ ಸಿನಿಮಾ ಜನಕ್ಲಿಗೆ ಮುಟ್ಟಲೆಕ್ಕ ಮಲ್ಪನ ಕೆಲಸ ಮಾಧ್ಯಮ ಎನ್ನ ಪ್ರೀತಿದ ಮಿತ್ರರು ನಿಖಲು ಮಲ್ಪಡು ಒಂದು ವಿನಂತಿ ಮಲ್ತೊಂದು. ಚಿತ್ರ ನಿರ್ಮಾಪಕಿ ಶ್ರೀಮತಿ ಶರ್ಮಿಳಾ ದೇವದಾಸ್ ಕಾಪಿಕಾಡ್, ನಾಯಕ ನಟೆ ಅನೂಪ್ ಸಾಗರ್, ನಾಯಕಿ ನಟಿ ನಿರೀಕ್ಷಾ, ಸಿನಿಮಾಟೋಗ್ರಾಫರ್ ಸಚಿನ್ ಯಶ್ ಶೆಟ್ಟಿ, ವಿತರಕರು ಸಚಿನ್ ಉಪ್ಪಿನಂಗಡಿ, ಪತ್ರಕರ್ತೆಯರು ಬಾಳ ಜಗನ್ನಾಥ್ ಶೆಟ್ಟಿ ಸುದ್ದಿಗೋಷ್ಠಿ ಒಟ್ಟಿಗೆ ಎತ್ತರು. ಮೂವಿ ತುಳುತಾದ್ಯಂತ ರಿಲೀಸ್ ಆಗುಂದುಂಡು. ತುಳುಕು 14 ಸೆಂಟರ್ಸ್ ಇತ್ತು ನಮ್ಮ ಉಡುಪಿ ಬೊಕ್ಕ ದಕ್ಷಿಣ ಕನ್ನಡ ಡಿಸ್ಟ್ರಿಕ್ಟ್ ಕಂಪೇರ್ ಮಾಡ್ತಾನಾಗ 14 ಸೆಂಟರ್ ಇತ್ತು. ಮೂಡಬಿದ್ರೆ ತಿಕ್ಕೊಂದಿಜ್ಜಿ ಅಕ್ಲಿನ ಒಂಚೂರು ಇಶ್ಯೂರ್ದ ಅದು ಪ್ರಯತ್ನ ಮಂತಾನ ರಾಪಟ ರಿಲೀಸ್ದ ಉಲಾಯವನ್ನು ಓಪನ್ ಮನ್ ಪವ್ಲೆಕ್ಕ ದಾಲ ಕನ್ವಿನ್ಸ್ ಮನ್ಪೆ ರಾಪ್ನ ಒಂಜಿ ಟ್ರೈ ಮಂತನ್ ಬಟ್ ಒವೇ ರೀತಿಯ ಆ ಸೈಡ್ ಹಿಡ್ದು ರೆಸ್ಪಾನ್ಸ್ ತೋಜೊಂದಿಜ್ಜಿ. ಸೊ ಅವು ಬುಡ್ದು ಇತ್ತೆ 15 ಸೆಂಟರ್ ರಿಲೀಸ್ ಆಗುಂದುಂಡು ಓವರಾಲ್ ಅದು ಐತೆ ಎಡಿಟ್ ಎಂಕ್ಲಿಗೆ ಒಂಜಿ ರಡ್ಡು ಹಿಂದಿ ಮಲ್ಲ ಮೂವೀಸ್ದಲ ಪಡ ಈ ಟೈಮ್ ಡೇ ಎಂಕ್ಲ ರಿಲೀಸ್ ದ ಡೇಟ್ ಅನೌನ್ಸ್ ಆಯ್ ಬೊಕ್ಕ ಒಂಜಿ ರಡ್ಡು ಹಿಂದಿ ಮೂವೀಸ್ಲ ಬೈದನ್. ಸೊ ಇನಿಷಿಯಲಿ ನಿಕ್ಲನ ಸಪೋರ್ಟ್ಸ್ ಎಂಕ್ಲೆ ಮಸ್ತ್ ಬೋಡು ದಯಪಂಡ ಈ ಒಂಜಿ ಮೂವಿ ಹಿಂದಿದಂತೂ 3 ಗಂಟೆದ ಲೆಂತ್ ಆಜಿ ಒಂಜಿ ಸ್ಕ್ರೀನ್ಡ್ ಆಜಿ ಸಿನಿಮಾ ಕುಲ್ಲುನೊಂದಿತ್ತನ 2.5 ಗಂಟೆದ ಮೂವಿ ಆಜಿ ಶೋಸ್ ಕುಲ್ಲುನೊಂದಿತ್ತನ ಇನಿ ಖಾಲಿ 4 ಶೋಸ್ ಕುಲ್ಲು ನಡೆ ಮುಟ್ಟ ಅವು ಎತ್ತದನು. ಸೊ ಇನಿಷಿಯಲ್ ಶೋಸ್ ದೆತ್ತೊನ್ನೇ ಮಲ್ಲ ಟಾಸ್ಕ್ ಆದ್ಬೋತುನು. ಸೊ ಇನಿಷಿಯಲ್ ಪ್ರಮೋಷನ್ ಶುಕ್ರವಾರ ಶನಿವಾರ ಐತಾರ ಸುರುತ್ತ ಈ ಮುಜಿ ದಿನಟ್ಟು ಜನಕ್ಕೆಲ್ಲ ಥಿಯೇಟ್ರ್ ಬರ್ಪಿನಿ ಮಸ್ತ್ ಅಗತ್ಯ ಉಂಡು ಅವು ನಿಖಲ್ನ ಮೂಲಕ ನಡಪೋಡು ಆವಡ ಪಂಡದೇನು ಆಸೆ. ಅವೇ ರೀತಿ ಇಡೀ ರಾಪಟ ಟೀಮ್ದ ಒಂಜಿ ಭಾಗಾದ ಯಾನಿ ಡಿಸ್ಟ್ರಿಬ್ಯೂಷನ್ ಮಂತೊಂದು ಲಿಂಕ್ ಖುಷಿ ಉಂಡು ಈ ವಿಚಾರಡು. ಅದೇ ರೀತಿ ಬೆಂಗಳೂರು ಬೊಕ್ಕ ಬಾಕಿದ ದೇಶದ ಇತ್ತೆ ದುಬೈ, ಬಹ್ರೀನ್, ಮಸ್ಕತ್, ಕತಾರ್ 4 ಕಡೆ ಆತು. ಒಬ್ಬರದು ಇಸ್ರೇಲ್ ಆದಪ್ಪು, US ಆದಪ್ಪು, ಕೆನಡಾ ಆದಪ್ಪು ನೆತ್ತ ಬಾಗಿ ಪೂರ ಮುಲ್ಪದ ರಿಲೀಸನ್ ಕಂಪ್ಲೀಟ್ ಮಂತದು ಐದು ಬುಕ್ಕ ಹಂಚಿ ಪೋಕ ಅಂತ ಡಿಸೈಡ್ ಮಂತು ಅಂದ. ಬಹುಶಃ ಬೆಂಗಳೂರದ ಫಸ್ಟ್ ವೀಕ್ ಎಂಕ್ಲಿ ಕಾನ್ಸಂಟ್ರೇಟ್ ಮಂತಜ ಪ್ರಾಬ್ಲಮ್ ಅವೇ ದಾದ ಪಂಡ ಮಸ್ತ್ ಬೇತೆ ಲ್ಯಾಂಗ್ವೇಜ್ ಮೂವೀಸ್ ರಿಲೀಸ್ ಆಗುಂದುಂಡು ಅಂಚದುಪ್ನಾಗ ಎಂಕ್ಲಿಗೆ ಫಸ್ಟ್ ವೀಕ್ ಶೋಸ್ ದೆಪ್ಪರೆ ಬಂಗ ಆಪುನು ಆಯ್ತು. ಒಟ್ಟಿಗೆ ಮುಲ್ಪದ ಪುಗರ್ತದ ಒಂಜಿ ರಿಪೋರ್ಟ್ದೊಟ್ಟಿಗೆ ಅಡೆ ಪೋಂಡ ಎಂಕ್ಲಿಗೆ ಬಿಸ್ನೆಸ್ ಮನ್ಪೆರ್ಲ ಈಸಿ ಆಪುನ ಪನ್ಪನೊಂಜಿ ಕ್ಯಾಲ್ಕುಲೇಷನ್ ಸೆಕೆಂಡ್ ಆರ್ ಥರ್ಡ್ ವೀಕ್ಗೆ ಬ್ಯಾಂಗ್ಳೂರ್ದ ರಿಲೀಸಸ್ದ ಮಿತ್ತು ಕಾನ್ಸಂಟ್ರೇಟ್ ಮಂತೊಂದುಲ್ಲ. ಒಂದು ಇತ್ತು ಥಿಯೇಟರ್ದ ಬಗ್ಗೆ ಮೂವಿ ಯಾನ್ ಏರೋ ಉಳ್ಳೇರಿಗೆ ಸಿನಿಮಾ ತೋದು ಪಿದೈ ಬಂದಾಗ ದೇವದಾಸ್ ಕಾಪಿಕಾಡ್ ಸರ್ ಅವ್ರು ಹೆಂಗೆ ಬಂದಿತ್ತೀರಿ ನಿಕ್ ಆಸೆ ಅಂಡ ಅವ್ರು ರೋಲ್ ಮನ್ಪೋಡು ಒಂದು ಪಂಡು ಹೆಂಗೆ ಅಪ್ಪಗೆ ಆಸೆ ಆದಿತ್ತು ನಾನು ಪ್ರೊಡಕ್ಷನ್ದ ಅಂಡರ್ ಕೆಲಸ ಮನ್ಪೋಡು ಪಂಡು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಏನ ಈ ಟೀಮ್ಗೆ ನಿಕಲ್ ಸೆಲೆಕ್ಟ್ ಮಂತಿನಕ್ಕೆ ಒಂಜಿ ಫ್ಯಾಮಿಲಿದ ಲೆಕ್ಕ ಮಾತಿರ್ಪೆಂತ ಮಸ್ತ್ ಖುಷಿ ಆಂಡ್ ಒಂಜಿ ಬೇತೆ ಎಕ್ಸ್ಪೀರಿಯನ್ಸ್ ಒಂಜಿ ಮಸ್ತ್ ಎಕ್ಸ್ಪೀರಿಯನ್ಸ್ಡ್ ಆರ್ಟಿಸ್ಟ್ನೊಟ್ಟಿಗೆ ಅವಡು ಅತಂಡ ಟೆಕ್ನಿಷಿಯನ್ಸ್ನೊಟ್ಟಿಗೆ ಅವಡು ಕೆಲಸ ಮನ್ಪುನ ಮಸ್ತ್ ಡಿಫ್ರೆಂಟ್ ಆದಿತ್ತು ಈ ಸಲ. ಅರ್ಜುನ್ ಪನ್ಲೆಕನೆ ಕಾನ್ಸೆಪ್ಟ್ಲ ಒಂಚೂರು ಡಿಫ್ರೆಂಟ್ ಆದುಂಡು ಮಾತರಿಗೆ ಹಾರ್ಟ್ ಟಚಿಂಗ್ ಆಪಿನಂಚಿನ ಕಾನ್ಸೆಪ್ಟ್ ತೊಟ್ಟಿಗೆ ಕಾಮಿಡಿ ಆ್ಯಕ್ಷನ್ ಮಾತೆಲ್ಲ ಉಂಡು. ಸೊ ಇಟ್ ಇಸ್ ಅ ಪವರ್ ಪ್ಯಾಕ್ ಮೂವಿ ಎಂದು ಪನೋಲಿ ಮಾತೆಲ್ಲ ಎಲ್ಲೇ ಬರ್ತದೆ ಎಂಕ್ಲಿಗೆ ಸಪೋರ್ಟ್ ಮನ್ಪ್ಲೆ ಫ್ಯಾಮಿಲಿದೊಟ್ಟಿಗೆ ಫ್ರೆಂಡ್ಸ್ನೊಟ್ಟಿಗೆ ಬರ್ತದೆ ಸಿನಿಮಾ ತೂಲೆ ಅಂತ ಬಂದಕ್ಕೆ ಏನಂತಲ್ಲ ಈಗ ಪ್ರೊಡಕ್ಷನ್ ಒಟ್ಟಿಗೆ ಏನು ಮೂಜನೆ ಮೂವಿ ಹೆಂಚಪ್ಪಂಡ ಫಸ್ಟ್ ನಮ್ಮ ಏರೇ ಉದ್ರಗಡೆ ಯಾನ್ ಬೊಕ್ಕ ಅರ್ಜುನ್ ಒಟ್ಟಿಗೆ ವರ್ಕ್ ಮಲ್ದಿತ್ತ ಅವ ಇವಾಗ ಪುರುಷೋತ್ತಮ ಪ್ರಸಂಗ ಬಂದು ಅಂಕಲ್ನ ಡೈರೆಕ್ಷನ್ ಯಾನ್ ಬೊಕ್ಕ ಅರ್ಜುನ್ ವರ್ಕ್ ಮಲ್ದ ಇತ್ತೆ ಅಗೇನ್
ಅರ್ಜುನ ಅಂಡರ್ ಅರ್ನ ಡೈರೆಕ್ಷನ್ ರಾಪಟ್ ವರ್ಕ್ ಮಾಡ್ತದೆ. ಫಸ್ಟ್ ಆಫ್ ಆಲ್ ಈ ಒಂದು ಮೂವಿನ ಸ್ಟೋರಿ ನಮ್ಮ ಸ್ಕ್ರ್ಯಾಚ್ ಆಪನ ಟೈಮ್ ಹಿಡಿದು ಏನು ಅಂಕಲ್ನ ದಾದ ಬರೀತಿರ್ದು ಅದನ್ನು ಮಾತ್ರ ಡೀಟೇಲ್ಸ್ ಗೊತ್ತಿತ್ತು ಒಟ್ಟಿಗೆ ಇತ್ತು. ಸೊ ಅವ್ರ ಕೇನಾಗ ಒಂದು ಮಲ್ಪುರಪ್ಪ ಒಂದು ಕೇನಾಗ ಎನ್ನ ಕ್ಯಾರೆಕ್ಟರ್ ಜಾಸ್ತಿ ಈ ಒಂದು ಮೂವಿ ದಾದೊಂಡು ಆ ಮೂವಿನೇ ಆ ಸ್ಟೋರಿನೇ ಒಂದು ಹೀರೋ ಹೀರೋಯಿನ್ ಪಂಡೋಲಿ. ಸೊ ವಿಭಿನ್ನವಾದ ಬೈದನ್ನು ಒಂದು ಅದ್ಭುತವಾದ ಪ್ರತಿಯೊರ್ಲ ಸಪೋರ್ಟ್ ಕೊಡ್ದು ಮೂವಿ ಮಲ್ದೇರು. ಸೊ ಎಲ್ಲೇ ಡಿಸೆಂಬರ್ ಈ ರಿಲೀಸ್ ಡೇಟ್ ದಾದೊಂಡು ನಮಗೆ ಮಸ್ತ್ ಇಂಪಾರ್ಟೆಂಟ್. ಸೊ ಎಲ್ಲೇ 11 o'clock ನಮ್ಮ ಫಸ್ಟ್ ಶೋ ನಿಕ್ಲು ಮಾತ್ರ ಕುಲ್ದು ಒಟ್ಟಿಗೆ ತಗೊಂದಿಲ್ಲ. ಸೊ ನಿಕ್ಲು ಮಾತ್ರ ತುಪ್ಪು ಒಂಜೆ ಆಯ್ತು ನಿಕ್ಲು ಎಗೇನ್ ನಿಕ್ಲ ಫ್ಯಾಮಿಲಿದೊಟ್ಟಿಗೆ ಬತ್ತು ಕುಲ್ದು ಈ ಒಂದು ಮೂವಿನ ಸಪೋರ್ಟ್ ಮಲ್ಪಡು. ರಾಪಟ ರಿಲೀಸ್ ಆಗೊಂಡು ನಿಕ್ಲ ಸಪೋರ್ಟ್ ನಮಗೆ ಮಸ್ತ್ ಆಗತ್ಯ. ನಮ್ಮ ಕೊಂಜಿ ಎತ್ತು ಮಾತ್ರ ತುಳು ಇಂಡಸ್ಟ್ರಿಗೆ ಆಗತ್ಯ. ಸೊ ದಯದಿದ್ದು ಬಲೆ ಮಾತೆಲ್ಲ ಬತ್ತು ಸಪೋರ್ಟ್ ಮಲ್ಪೆ. ಒಂದು 5 ವರ್ಷ ಬೊಕ್ಕದ ವರ್ಕನ್ನು 5 ವರ್ಷ ಬೊಕ್ಕನ್ನು ತುಳು ಫಿಲ್ಮ್ ಇಂಡಸ್ಟ್ರಿ ಪೇರ ಬರೋದಿಲ್ಲ ಫಿಲ್ಮೇ ಬುಡ್ಚಿಂದ ಮುರಿದಿತ್ತೆ ಮಸ್ತ್ ಕಲ್ಪರ್ತಿ ಕಣೆಂಕ್ ದೇಪಂಡ ಈ ಫಿಲ್ಮ್ ಉಡೆಯನ್ನು ಒಂದು 60% ಜಾಸ್ತಿ ಕಲಿತೆ ಟೆಕ್ನಿಕಲ್ ಅದು ಪಡ ಬೊಕೆಯನ್ನು ಕೇಂದಿನ ಎಕ್ವಿಪ್ಮೆಂಟ್ ಪೂರ ನಮ್ಮ ಸ್ಯಾಂಡಿ ಬೈ ಕಂದು ಕೊಡ್ತೀರಿ ಪಡ ಒಯ್ಕಲ ಕಮ್ಮಿ ಮಲ್ಜೇರಿ ಈ ಫಿಲ್ಮ್ ಪಂಡ ಓ ಕ್ಯಾಮರಾ ಬೋರ್ಡು ಓ ಎಕ್ವಿಪ್ಮೆಂಟ್ ಬೋರ್ಡು ಜಿಪ್ ಉಪ್ಪಡು ಗಿಂಬಲ್ ಉಪ್ಪಡು ಅಂಚ ಲೈಟ್ಸ್ ಉಪ್ಪಡು. ಸೊ ಫಿಲ್ಮ್ ಇಡ್ಲ ಮಸ್ತ್ ಪಂಡ ಗಮ್ಮತ್ಲ ಮಲ್ದ ಆತೆ ಬೆಂತ ಅವು ಇರತ್ತ ಆಜ್ ದಿನ ಎಂಚ ಪೋತು ಗೊತ್ತಾದ್ಜಿ ಸಾಂಗ್ ಶೂಟ್ ಸೇರ್ದು. ಸೊ ಮಸ್ತ್ ಎಡ್ ಎಕ್ಸ್ಪೀರಿಯನ್ಸ್ ಅಂಡ್ ಅಂಚನೆ ಅಂಕಲ್ ಉಳ್ಳೇರು ಅಂಕಲ್ ಎಡ್ ಸಪೋರ್ಟ್ ಮಲ್ತೀರಿ ಎಡ್ ಬಂದು ಕೊಡ್ತೀರಿ. ಅರ್ಜುನ್ ಅಂಡಾಗ ಮಸ್ತ್ ಥ್ಯಾಂಕ್ಸ್ ಈ ಒಂದು ಚಾನ್ಸ್ ಕೊರ್ನೆಕ್ ಎಂಕ್ ಥ್ಯಾಂಕ್ ಯು. ಪೂರ ಬತ್ತು ಎಲ್ಲ 1 ತಾರೀಕು ಫಿಲ್ಮ್ ತುಲೆ ಸಪೋರ್ಟ್ ಮಲ್ಪಲೆ ಫಿಲ್ಮ್ ಪಂಡ ನಿಕಲ ಫ್ಯಾಮಿಲಿ ದೊಡ್ಡ ಪಂಡ ನಿಕಲ ಫ್ರೆಂಡ್ಸ್ ಬಲ್ಲೆ ಆಯ್ನ ಜನ ಬತ್ತು ಫಿಲ್ಮ್ ತುಲೆ ಥ್ಯಾಂಕ್ ಯು. ಮಾತೆರ್ಲ ನಮಸ್ಕಾರ. ಎಲ್ಲ ನಮ್ಮ ಮೂವಿ ರಿಲೀಸ್ ಆಗೊಂದುಂಡು. ಸೊ ಮಾತೆರ್ಲ ಬತ್ತು ಸಪೋರ್ಟ್ ಮನ್ಪ್ಲೆ ಬಂದು ಈತೆಗೇನೋ ಬೊಳ್ಳಿ ಮೂವೀಸಿನ ಸಿನಿಮಾಗಳಿಗೆ ನೀವು ಈ ಹಿಂದೆ ಯಾವ ರೀತಿ ಪ್ರಚಾರ ಒಳ್ಳೆ ಸಪೋರ್ಟ್ ಮಾಡಿದ್ದೀರಿ ಅದೇ ರೀತಿ ಈ ಸಿನಿಮಾಕ್ಕೂ ಒಳ್ಳೆಯ ರೀತಿಯ ನಿಮ್ಮ ಬೆಂಬಲ ಪ್ರೋತ್ಸಾಹ ಬೇಕು. ಅರ್ಜುನ್ ಕಾಪಿಕಾಡ್ ಅವರ ಇದು ನಿರ್ದೇಶನದ 2ನೇ ಸಿನಿಮಾ. ಈ ಸಿನಿಮಾಕ್ಕೆ ಈಗಾಗಲೇ ಒಳ್ಳೆಯ ಪ್ರತಿಕ್ರಿಯೆ ಲಭ್ಯವಾಗಿದೆ. ಈ ಸಿನಿಮಾದ ಬಗ್ಗೆ ಎಲ್ರಿಗೂ ಒಳ್ಳೆಯ ನಿರೀಕ್ಷೆ ಇದೆ. ಯಾಕೆಂದರೆ ದೇವದಾಸ್ ಕಾಪಿಕಾಡ್ ಇರ್ಬೋದು, ಅರವಿಂದ್ ಬೋಳಾರ್ ಇರ್ಬೋದು, ದೀಪಕ್, ಭೋಜರಾಜ್ ಹೀಗೆ ಅನೇಕ ಕಲಾವಿದರು ಈ ಸಿನಿಮಾದಲ್ಲಿದ್ದಾರೆ. ಅದೇ ರೀತಿ ನಮ್ಮ ಪುತ್ತೂರಿನ ನಿರೀಕ್ಷಾ ನಾಯಕಿಯಾಗಿ ಅಭಿನಯಿಸಿದ್ದಾರೆ. ಈ ಸಿನಿಮಾಕ್ಕೆ ನಿಮ್ಮೆಲ್ಲರ ಪ್ರೋತ್ಸಾಹ ಇರಲಿ.